ಮಾಂತಾಯಣ್ಣ ತುಳು ಬಾಂಧವ್ಯಕ್ಕೆ ನಮಸ್ಕಾರ. ಗಡಿನಾಡು ಸೋಜರ್ನ ಈ ಚಾನಲ್ಗೆ ನಿಕ್ಲೆಗೆ ಸ್ವಾಗತ. ಪ್ರಿಯ ಬಂಧುಗಳೇ, ಇನ್ನಿಂತ ರೆಸಿಪಿ ಕುಕ್ಕುತ ಜಾಮ್. ಪ್ರಿಯ ಬಂಧುಗಳೇ, ಎಂಕ್ಲೆಗೆ ಅಂಗಡಿ ತಿಕ್ಕುನಂಚಿನ ಜಾಮ್ ಎಸೆನ್ಸ್ ಮಲ್ಪುನಂಚಿನ ಅಂಟ ನಮಕ್ ಇಲ್ಲಲೆ ಕುಕ್ಕುತ ಎಂಚ ಜಾಮ್ ಮಲ್ಪೊಳಿ ಪಂಡದು ಏನು ಇನಿ ಎನ್ನ ರೆಸಿಪಿ ನಿಕ್ಲೆಗೆ ತೋಪ ಅಂತುಲ್ಲೆ ನಿಕ್ಲೆ ತೂವಂತುಲ್ಲಾರ ಪ್ಲವಿಟ್ ಐತೆ ಪರಂದು ಕುಕ್ಕು ಕಟ್ಟು ಮಂತು ಜಾಮಕ್ಕೆ ಬೋಡಾತು ರೆಡಿ ಮಂತಂದುಲ್ಲ ಅಂದುಳೆ ಇನ್ನಿತ್ತ ಜಾಮ್ ಮಾಲ್ಪೆರ ಬೋಡಾತು ರಡ್ಡು ಮಲ್ಲ ಪರಂದು ಕುಕ್ಕು ಎಂತ ತೊಂತೆ ನಿಕ್ಲ ಇಲ್ಲಲ್ಲ ಈ ರೀತಿ ಮಾಡ್ತದೆ. ಜೋಕ್ಲೆಗೆ ಬ್ರೆಡ್ ತೊಟ್ಟಿಗೆ ಇಂದೇನು ಮಂತ ಕೊರಂಟ ಮಸ್ತ್ ಟೇಸ್ಟ್ ಅಂಚನೆ ಆರೋಗ್ಯಕ್ಲ ದಾಲ ಹಾಲಿಚ್ಚಿ ತೂಲೆ ಇತ್ತೆ ಮೂರು ತಾಂಡು ಬಂದುಲೆ ಈ ಕುಕ್ಕುತ ಪೂರ ಈ ರೀತಿಯನ್ನು ಒಂದು ಸಪ್ರೇಟ್ ಪಾತ್ರಕ್ಕೇನು ಪಾಡೋಂತುಳ್ಳೆ ಪೊರ್ಲು ಇಂದೇನು ಕೆರ್ಸದು ಪಾಡೋಡು ಬಂದುಲೆ ನಿಕ್ಲೆಗೆ ಹೂವೇ ಜಾತಿತ ಕುಕ್ಕುನ್ ಬಾಂಡ್ಲ ನಿಕ್ಲೆಗೆ ಯೂಸ್ ಮಾಡ್ಕೊಳ್ಳಿ ಅಂಟ ಜಾಮು ಎಡ್ಡೆ ಇರಬೋಡಾತು ಏನೆಟ್ಟೆ ಚೀಪ್ ಇತ್ತನ ರಟ್ಟು ಕುಕ್ಕುನು ಪರ್ಚೇಸ್ ಮಾಡ್ತೆ ನಿಕ್ಲೆಗೆ ಊಟ ತಿಕ್ಕುನ ಕುಕ್ಕುತಲ ಜಾಮ್ ಮಾಡ್ತದೆ ನಿಕ್ಲೆಗೆ ಟ್ರೈ ಮಾಡ್ಕೊಳ್ಳಿ ಅಂಟ ಆಯ್ತು ಅಗತ್ಯ ಇತ್ತನಾತು ಪುಳಿ ಇತ್ತಂಟ ಅಗತ್ಯ ಇತ್ತನಾತು ಸಕ್ಕರೆ ಯೂಸ್ ಮಾಡ್ಕೊಡೋದು ಬರ್ಕೊಂಡು ಏನೈತೆ ಈ ಕುಕ್ಕುನು ಮಿಕ್ಸಿಟ್ಟು ಪಾಡ್ತು ಕಡೆ ಉಂಟುಳ್ಳೆ ಹಿಂದೆಟ್ಟೆ ಗ್ರೈಂಡ್ ಆವಡು ಒಳ್ಳೆ ಬಂದುಳೆ ಈ ರೀತಿ ಎಡ್ಡೆ ಸಣ್ಣ ಆತಂದ್ರೆ ನಿಕ್ಲೆಗೆ ಕುಕ್ಕುತ ಬದಲಕ್ಕೆ ಹೂವೆ ಫ್ರೂಟ್ಸ್ ನಿಕ್ಲೆಗೆ ಮಾಲ್ಪೊಳಿ ನಿಕ್ಲೆನ ಫ್ಲೇವರ್ ಪೈನಾಪಲ್ ಮಾಲ್ಪೇರ್ ಹಾಕೊಂಡು ತುಳೆ ಹಿಂದೇನಿತ್ತೆ ಬೆಚ್ಚಾಯಿನ ಬನಾಲಕ್ಕೇನು ಪಾಡೋಂತುಳ್ಳೆ ಹಿಂದಕ್ಕೆ ಹೋಗಿ ನೀರು ಮಿಕ್ಸ್ ಮಾಡ್ಕೊಳ ಅಗತ್ಯ ಐತಿ. ತೊಳೆ ಈ ರೀತಿ ಕೆಲವು ಸಮಯ ಪೊರ್ಲುಟೆ ಮಿಕ್ಸ್ ಆಗೋದು ಬಂದುಳೆ ಈ ಪೊರ್ತೊಟ್ಟು ಗ್ಯಾಸ್ನ ಮೀಡಿಯಮ್ ತೆಗೀತೆ ಈ ರೀತಿ ಹಿಂದಕ್ಕೆ ಕೊದಿ ಬಣ್ಣಾಗ ಆಯ್ತು ಏನಿರುತ್ತೆ ತಡ್ಡೆ ಗ್ಲಾಸ್ ತಾತು ಸಕ್ಕರೆ ಪಾಡೋಂತುಳ್ಳೆ ದಾಯಿನ ಮಟ್ಟ ಕುಕ್ಕು ಆಲ್ರೆಡಿ ಚೀಪ್ ಐತಂದ್ರೆ ಆರಾಮಾಗಿ ಸಕ್ಕರೆನ ಪಾಡ್ತದೆ ಇಂಚ ಕಲ್ಡವರು ತುಳೆ 10 ನಿಮಿಷ ಎತ್ತೇನೆ ಸ್ಲೋ ಗ್ಯಾಸ್ ರೀತಿ ಈ ರೀತಿ ಮಿಕ್ಸ್ ಮಾಡ್ತದೆ ಪುನಃ ಈ ರೀತಿ ಅಂಡು ನನ್ನ 10 ನಿಮಿಷ ನಮ್ಮನ್ನ ಕುಕ್ಕುತ ಜಾಮ್ ರೆಡಿ ಹಾಕೊಂಡು ಪ್ರಿಯ ಬಂಧುಲೆ ನಿಕ್ಲೆಗೆ ಇಷ್ಟ ಅಂತ ದಯಮಾಡ್ತೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಮುಟ್ಟಾಯ್ತನ ಬೆಲ್ ಬಟನ್ ಒತ್ತದು ಎಂಕ ಸಪೋರ್ಟ್ ಬರಲೆ ಪಂಡದು ನಿಕ್ಲೆ ಕೇಳಂತುಲ್ಲೆ
ತುಲೆ ಬಂದುಲೆ 17 ನಿಮಿಷ ಏನಿತ್ತೆ ಹಿಂದೇನು ಇಂಚನೆ ಬೆಚ್ಚ ಮಲ್ತೆ ಇತ್ತೆ ಈ ರೀತಿ ಅಂಡ್ ಇತ್ತೆ ಹಿಂದಕ್ಕೆ ಏನು ಒಂಜಿ ಲಿಂಬೆ ಕುಳಿತ ರಸನ ಪಾಡೊಂದುಲ್ಲೆ ಈ ಲಿಂಬೆ ಕುಳಿತ ರಸ ಮಿಕ್ಸರ ಬಡತ್ ಇರಲ್ಲ ಏನು ಮಿಕ್ಸಿ ಮಾಡ್ತಂದುಲ್ಲೆ ಕೆಲವೇ ಸಮಯ ಎಂಕ್ಲೆನ ಕುಕ್ಕುತ ಜಾಮು ರೆಡಿ ಹಾಕೊಂಡು ತುಲೆ ಬಂದುಲೆ ನಮ್ಮನ ಪರಂದು ಕುಕ್ಕುತ ಜಾಮ್ ಕೆಲವೇ ಪೊರ್ತುಡು ರೆಡಿ ಹಾಕೊಂಡು ಹಿಂದಕ್ಕೆ ಹೋಗಿ ಫ್ಲೇವರ್ ಆವಡ್ ಕಲರ್ ಆವಡ್ ಏನು ಯೂಸ್ ಮಾಡ್ತೀವಿ ಇಂದು ಎಂಕ್ಲೆನ ಜೋಕ್ಲೆನ ಅಂಚನೆ ನಮ್ಮನ ಆರೋಗ್ಯಕ್ಲ ಮಸ್ತ್ ಎಡ್ಡೆ ಎಂಕ್ಲೆ ತೆತ್ಕೊಂತುಲ್ಲ ಈ ರೀತಿ ಬೂರುಂಡು ನಾಟ ಜಾಮು ರೆಡಿ ಆತ ನನ್ನ ಲೆಕ್ಕ ತುಲೆ ಬಂದುಲೆ ಅರ್ಧ ಕಿಲತ್ತಾತು ಉಪ್ಪು ಅಂಚನೆ ಕಾಲು ಕಿಲತ್ತಾತು ಸಕ್ಕರೆ ಏನು ಈತು ಜಾಮು ರೆಡಿ ಮಾಡ್ತೆ ನಿಕ್ಕಿಲ್ಲ ಇಲ್ಲ ಇಂಚನೆ ಟ್ರೈ ಮಾಡ್ಕೊಳ್ಳಿ ಕ್ಲಿಯರ್ ಬ್ರೆಡ್ಗೆ ಜಾಮ್ ಪಾರ್ಟ್ ರೆಡಿ ಮಾಡ್ತೆ ಇನ್ನಂತೆ ಲವಿಟ್ ಹಾಕಿ ಉಂಟುಲ್ಲ ಮಸ್ತ್ ರುಚಿ ಉಂಟು ಬಂದುಳೆ ನಿಕ್ಲ ಟ್ರೈ ಮಾಡ್ಕೊಳ್ಳೆ ಅಂಚನೆ ನಿಕ್ಲಿಗೆ ಇಷ್ಟ ಅಂತ ದಯಮಾಡ್ತು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ನಿಮ್ಗೆ ಸಪೋರ್ಟ್ ಕೊಡ್ಲಿಕ್ಕೆ ಅಂತದ್ದು ನಿಕ್ಲೇಟ ಏನು ಕೇಳಂತೆ ನಿಕ್ಲೇಕ ಮಾತಾಡಕ್ಲ ನಮಸ್ಕಾರ ಧನ್ಯವಾದಗಳು.